ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಟ್ಯೂಸ್ಡೇ ಕಾಂಡೆ 7:30 ತನಿಷ್ ನಿಯರೆ ಪೋತೆ ಶಾಲೆಗೆ ಬಿದ್ದಳು ಅಂದ್ರೆ ಬೇಗ ಬೇಗ ಕೆಲಸ ಅವಳೇನ ಆಟ ಆಲ್ಮೋಸ್ಟ್ ಆಯ್ನಲ್ಲ ಅನಿಶ್ ಮಾತ್ರ ಪ್ಯಾಕ್ ಮಾಡ್ತಿದ್ದ ಅಯ್ಯ ಮಾತ್ರ ಹಿಂಗೆ ಟಪ್ಪರ್ ವೇರದ್ದು ಒಂದು ಕಾಪರ್ದ ಬಾಟಲ್ ಉಂಡು ಒಂಜಿ ಐಟು ನೀರು ಜಿಂಜಾಲೆ ಅನ್ಪಂಡೆ ಯಾನ್ ಮುಚ್ಚಲ ದೆಪ್ಪರೇನೆ ಆಗುದು ಜಂಚ ನಾರ್ಮಲ್ ಬಾಟಲ್ ಡೇ ಜಿಂಜಾಯೆ ಈಗ ಮುಚ್ಚಲೆಲ್ಲ ದೆಪ್ಪರೆ ಬರ್ಪು ಜಾಮ ಅಂದಿತ್ತೆ ಪನರೆ ಉಂಟು ಆಯ ದೆಪ್ಪೆ ಕೆಲವೊಂಜನೆ ಇಂಕ ದೆಪ್ಪರೆ ಆಯ್ಜಿನ ಬಟ್ ಎನ್ನ ಕೈ ದಾದ ಅಂದಿಜ್ಜಿ ಸಾಫ್ಟ್ ಬಲ ಆವುಜ ಇಂಕಿತ ಐತ ಮುಚ್ಚಲ ದೆಪ್ಪರೆ ಆವಂದಿಜ್ಜಿ ಸ್ಟ್ರಕ್ ಆಗ್ತದೆ ಅಡಿಗೆ ಅಂಚೆ ಈ ಬಾಟಲ್ ನಾರ್ಮಲ್ ಟಪ್ಪರ್ ಬೇರೆ ಜಿಂಜಾದೆ ನೀರು ಕಾಪರ್ ಪರೋಡ್ಗೆ ಐತೆ ಏನಪ್ಪ ಅಂತೇಳಿ ತೋಜೋಡು ಅಂಚೆ ಐಟು ಜಿಂಜಾಲೆ ಅಂತ ಪನೊಂದಿಲ್ಲೆ ಓಕೆ ಯಾನೋರಿಯರಾಗೈತೆ ಬ್ರೇಕ್ಫಾಸ್ಟ್ ಸರ್ವ್ ಮಂತೊಂದಿಲ್ಲೆ ದೋಸೆ ಮಾತಾ ಪಾಡ್ದು ದೀತೆ ಕೊನೋದು ಪಿದೈ ದೀಪೆ ಬೆಚ್ಚ ನೀರು ಓಕೆ ಜಿಂಜಾದೆ ನೀರು ಅಂಚ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗನ ವಿಡಿಯೋ ಇಷ್ಟ ಆದರೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ ಜನ ಬೇಗನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಸೊ ಇಂತೆ ಮಾತಾ ನಾನೊಂದು ಪ್ಲೇಟ್ ಬೋರ್ಡ್ ಹಾಂ ಪಿದಾಯಿ ಬರ್ಸ ಬರೋನು ಲೈಟಾಗಿ ಕೇನು ನಿಕಲಿಗೆ ಬರ್ಸದ ಶಬ್ದಲ ಗಾಳಿದ ಶಬ್ದಡೆ ಬರ್ಸದ ಶಬ್ದಲ ಕೇನು ನಿಕಲಿಗೆ ಲೈಟ್ ಅದೊಂಚೂರು ಕೇನು ಇದಾವತ್ತು ಜೋರಂತೆ ಲೈಟ್ ಬರ್ಸ ಬಟ್ ಮುಗಲ್ದದು ಇನ್ನು ಕಾಡೆ ಲಕ್ಕನಾಗ ಚೂರು ಚಳಿಲೋ ಫೀಲ್ ಆಗೋದಕ್ಕೆ ನಿಮ್ಗೆ ಮಸ್ತ್ ಖುಷಿ ಆಗಿ ಓಕೆ ಬೇಗ ಇನ್ನು ಬ್ಯಾಗ್ ಪೂರ ಟೈಮ್ ಟೇಬಲ್ ಪ್ರಕಾರ ಯಾನೇ ದೀಪು ನಾವು ಕೆಲಸ ಮಲ್ಪರೆ ಒಂದಿರುತ್ತೆ ಅಂಚ ಯಾನಾಯ್ತು ಪನೋದು ಪೋಡು ಬೇಗ ಮೀದು ಬಲ ಅಂದ ಇಂಚಿಗ ಸ್ಲೋಲಿ ಮೀ ಒಂದು ಫ್ರೈ ಅಂಚೆತ್ತವರ ಪೋದು ಕಲ್ಕರೆ ಒಂದಿಂಗ ಅಲ್ಗೋ ಬಾಲೆ ಬುಡು ಗಲಾಟೆ ಮಾತು ಖುಷಿ ಪುಡು ಸ್ಟಾಪ್ ಫೈಟಿಂಗ್ ಬುಡು ತಿನ್ನು ಮೊಕ್ಕ ಬಿಡ್ತೆ ವರ್ಷ ಅಲ್ಲ ಬರ ಬೇಗ ಬರ ಈಗ ಕುಚ್ಚು ಕೂಡ ತಿನ್ಕೊಂಡು ನಾ ಫುಡ್ ಫಾಸ್ಟ್ ಗುಡ್ ಗರ್ಲ್ ಖುಷಿ ಗುಡ್ ಗರ್ಲ್ ಕಮ್ ಗೋ ಈಟ್ ಯೋರ್ ಫುಡ್ ಕಮ್ ಬೇಡ ಬೇಗ ಬರ ಗುಡ್ ಗರ್ಲ್ ಈಟ್ ಯೋರ್ ಫುಡ್ ಮಾಡಿ ಆಯ್ತಾ ತಿನ್ನ ಕ್ಯಾನ್ ಗೋ ಬ್ಯಾಕ್ ಐ ಗೋ ಈಟ್ ಯೋರ್ ತಿನ್ನು ಪುಟ್ಟ ಓಕೆ ನಂಚಿ ಪೋಪೆ ಯಾನ್ ಪೋ ಅಂದೆ ತಿನ್ಪು ಜರತೆ ಲುಕ್ ಎಟ್ ಹರ್ ಡ್ರಾಮಾಯ ವರ್ಷ ಓ ಮೈ ಗಾಡ್ ನಾನೊಂಜಿ ಜನಲ ಉಂಡು ಐಕಲ ಒಂಚೂರು ಫುಡ್ ಪಾಡ್ಕ ಬೇಗ ಓ ಮೈ ಗಾಡ್ ರಡ್ಡು ಜನಲ ಕಾಂಡೆ ಲಡಾಯಿ ಮಂತಿನಿತ್ತೆ ಫುಡ್ ಪಾಡ್ರೆ ಪೋನಾಗ ಉಂಡುಂಡತ್ತೆ ಎಂಕಲ್ನ ಖುಷಿ ಎಂಕಲ್ನ ಪುಚ್ಚೆಗ್ ಅಂಚಿ ನೂಕುನು ಅವು ಮಿನಿ ತಿಂದ ಫುಡ್ನು ಐಕ್ ಪಾಡ್ರೆ ನಾನು ತಿಂದು ಇತ್ತೆ ಪೋಪು ಪುಚ್ಚೆ ಸರ್ಕಿಟ್ ಇರ್ತೀರ ಐ ಶೋ ಯು ಪುಚ್ಚೆಲ್ಲ ತುಳಿ ಕಟ್ಟು ಮಗ್ಗಿ ಒಂದುಂಡು ಶಬ್ದ ತುಲಗೆ ಹಾಕು ಶೂ ಬಲ್ಸಿ ಖುಷಿ ಅಲ್ಲ ಖುಷಿ ಇದೆ ಬಲ ಸ್ಮೆಲ್ ಬರ್ತದ ಮಾದ್ರೆ ಖುಷಿ ಇದೆ ಬಲ ಖುಷಿ ಅಲ್ಲ ಶೂ ಬರ್ತೀನಿ ಬೇಗ ಬರ್ತೀನಿ ನಾನು ಕೂದಲ್ಲ ಖುಷಿ ಯಾರೇ ಗೊತ್ತಿಲ್ಲ ಗುಡ್ ಗರ್ಲ್ ಅಂತೀವಿ ಗುಡ್ ಗರ್ಲ್ ಓಡ
ഞാനിതാ വിത്ത് ഫുള്ള് വരാം. बिल्कुल बिल्कुल ಆಫ್ಟರ್ ಅ ವೆರಿ ಬಿಗ್ ಸರ್ಕಸ್ ನಾನು ಸಕ್ಸಸ್ಫುಲಿ ಖುಷಿಗೆ ಟ್ಯಾಬ್ಲೆಟ್ ತಿನ್ಪಾಯೆ. 2 ಟ್ಯಾಬ್ಲೆಟ್ ಕೊರರೈತಿ ನಾವೇ ಆಯ್ತು. ಒಂಜಿ ಟ್ಯಾಬ್ಲೆಟ್ ಎಂಚನ ಆಯ್ತ ಬಾಯ್ದ ಸೈಡ್ಗೆ ಪಾಡ್ದು ನೂಕುದು ಬಿಡಿಯೆ ಐಕ್ ಗೊತ್ತಿಜ್ಜ ಬೊಕ ಬಾಯಿನ ಗಟ್ಟಿ ಒತ್ತು ಪತ್ತೆ. ನನ್ನ ಹಸ್ಬೆಂಡ್ ಆಕ್ಚುಲಿ ಟ್ಯಾಬ್ಲೆಟ್ ದೊಂಡೆಗೆ ಪಾಡ್ದು ಅಂಚೆನೆ ಬಾಯಿನ ಗಟ್ಟಿ ಪತ್ತು ಬೇರೆ ಅವು ಸ್ವ್ಯಾಲೋ ಮಲ್ತು ಬಿಟ್ಬಿಟ್ಟು ಒಂಜಿ ಟ್ಯಾಬ್ಲೆಟ್ ಐಕ್ ಗೊತ್ತಿಜ್ಜಂದಿನಿ ದೊಂಡೆದೊಳೆ ಪೋಂಡು ಶಾಕ್ ಆದಿತ್ತಿನ ಫುಲ್ಲು ಪೋಣ ಒಂದು ಟ್ಯಾಬ್ಲೆಟ್ ಬಾಯ್ದೊಲ ಎಂದು. ಸೆಕೆಂಡ್ ಟ್ಯಾಬ್ಲೆಟ್ ಅರ್ಧ ತಿಂದದು ಅರ್ಧನು ಪಿದಾಯ್ ಪಾಡ್ದು ಬುಂಡು ಎಂಕ ಅವು ಪಿರ ಕೊರ್ರೆಲ್ಲ ಆಯ್ಪಣ್ಣ ಫುಲ್ ಒಂಜಿ ಥರ ಮೆಲ್ಟ್ ಆದಿತ್ತು. ಏತು ಕಷ್ಟ ಈ ಟ್ಯಾಬ್ಲೆಟ್ ತಿನ್ಪಾರೆ ಖುಷಿಗೆ. ಬಟ್ ಎಂಚನ ಮ್ಯಾನೇಜ್ ಮಾಡ್ತೇನೆ. ಹಸ್ಬೆಂಡ್ ಇತ್ತು ಜರ ಐಗೋಸ್ಕರ ಯಾನೇ ಕೊರ್ನಿ ಎಂಕ್ ಪೊಕ್ಕಡೆ ಕುಲ್ಲರೆಲ್ಲ ಐಜಿ ಟ್ಯಾಬ್ಲೆಟ್ ಕೊಡ್ಜಿ ನಮಿನಿ ಐ ಇನ್ಫೆಕ್ಷನ್ ಮಿನಿ ಜಾಸ್ತಿ ಆಂಡ ಮಿನಿ ಏನು ಪೋಡ್ಗ್ಯಾಣ ಐಗೋಸ್ಕರ ಸಮ್ ಹೌ ಐ ಟ್ರೈಡ್ ಅಂಡ್ ಸಕ್ಸಸ್ಫುಲಿ ಒನ್. ಅತ್ತು ಬೂರ್ಜಲೆ ಪಂದುಂತುಲೆವ್ ಅತ್ತು ಬೂರ್ನೊಂಜಿ ಬೊಂಡ ಬೂರು ಗಾಳಿ ಉಂಟು ಅಲ್ಲ ಉಂಟು ಇಂಚಿ ಬಲ ಅವು ಗಾಳಿಗೆ ಅಂಚಿ ರಟ್ಟು ಬಾಲೆ ಬಸ್ ಅಲ್ಲ ಸ್ಲ್ಯಾಂಟ್ ಬೂರು ಒಂದೊಂದು ಬಸ್ ಒಂದು ತಾರೆ ದಾದಾ ಏನ್ ಮರ ಗಾಳಿಗೆ ಬಂದು ತೋಚ್ಕೊಂಡು ಅಲ್ಲ ಒಂಜಿ ದಾದನ ಕುಲ್ದುಂಡು ಅತ್ತು ದಾದ ಕುಂಟು ತಿಕ್ಕೊಲ್ದುಂಡು ತಾರೆದ ಮರಟ. Wow, this is so good. I love it. ಒಂದು 8ನೇ ಚಾಕ್ಲೇಟ್ ಬಾಲೆ ಹೀಗೆ ತಿಂದ್ರೆ ಹಲ್ಲು ಹಾಳಾಗ್ತದೆ ಆಡ ಕೂಲ್ ಇಡ್ಜಿಂದ ಜಸ್ಟ್ ಇಮ್ಯಾಜಿನ್ ಬಂತು ನಿಂಗೆ ಚೊಪ್ಪು ನಾನು ಅಜ್ಜೆರು ಅಜ್ಜೆರು ಪಂತೆರತ ಫ್ರೆಂಡ್ಸ್ ಇದು ಒಂದು ಚಾಕ್ಲೇಟ್ ಬೊಚ್ಚೆಂಕಿ ಒಂದು ಒಂದು ಪಂತಿನತ್ತು ಆ ಕಂಪನಿ ಒಂದು ಗ್ಯಾಲಕ್ಸಿ ದಪ್ಪನ No, Tanish. Tanish. Galaxy the promotion malpondu. Oh my god. Galaxy. Edde undavu yanla tinte onju undate enchana. I will eat it. Bag. Yeah, ice cream. Endless demands. ದೇ ಯಾನೊಂಜಿ ಓಪನ್ ಮಲ್ತೆ ಫುಲ್ ಚಾಕ್ಲೇಟ್ ಮೆಲ್ಟ್ ಆತುಂಡು ಈ ಬರ್ಸಾಗ್ಲ ದಾಯ ಮೆಲ್ಟ್ ಆತುಂಡು ಕೊರ್ಪಿನೆ ಅಂಚವು ಬಿಸ್ಕಿಟಾ ಉಲಾಯ್ಡ್ ಐತ ಸುತ್ತ ಚಾಕ್ಲೇಟ್ ಒಂಜಿ ಅಗ್ಗಿ ತೊಚ್ಪಾವೆ ಎಂತುಲೆ ಐತ ಉಲಾಯ್ಲ ಊಲುಂಡು ಚಾಕ್ಲೇಟ್ ಅಂದಿಯ ಬಿಸ್ಕಿಟ್ ಉಲಾಯ್ ಚಾಕ್ಲೇಟ್ ಔಟರ್ ಲೇಯರ್ಲ ಚಾಕ್ಲೇಟ್ ಇಟ್ಸ್ ಗುಡ್ ಚಾಕ್ಲೇಟ್ ದ ಪುದರ್ ದಾದ ಗ್ಯಾಲಕ್ಸಿ ಫ್ಲೂಟ್ ಇಟ್ಸ್ ಯಮ್ಮಿ. Oh my god, chocolate. ನಮಗೆ ಚೂರ್ಲ ವೇಸ್ಟ್ ಅವರೇ ಬಲ್ಲಿ ಅಂದ್ರೆ ಪ್ಯಾಕೆಟ್ಲ ಓಪನ್ ಮಲ್ತದು ಅವು ಪ್ಯಾಕೆಟ್ ಪೂರ ಮೆಲ್ಟ್ ಅದು ಬೂರ್ದು ಪುಣತ ಹರಿದು ಪುಣತ ಚಾಕ್ಲೇಟ್.
ಬರ್ಸಾತ ಪುಟ್ಟ ಬೊಕ್ಕ ಬುಟ್ಪ್ಯಾವೆ ರಾಗ್ಯೊಚ್ಚಿ ನಮಿತ್ ಮೂಲ್ 2 ಜನ ಜೀದಿನ್ ತೂಲೆಗೆ ಕಾರ್ಪೆಟ್ ಹಿಡಿದು ಪಿದಾಯಿ ಅಂಕಲ್ನ ಖುಷಿ. ಓ ಮೈ ಗಾಡ್ ಬೇಕಂತೂ ಸ್ವಯನೇ ಇಜ್ಜಿ ನಿದ್ರೆಡು ಪೆಟ್ಕಮ್ಮು. ಇಂದೆ ಫಸ್ಟ್ నేను ಮಾತ ತೋಲೆ ಬೊಕ್ಕ ವಿಷಯ ಪನ್ಪೆದಾದ ಅಂಡ್ ಓಕೆ ವಿಸಿಲ್ ಆದ ಅಂಡ್ ದಾದಿ ಗೊತ್ತುಂಡೆ ಇತ್ತೆ ಯಾನು ಒಂದು ಒಂಜೇ ವಿಸಿಲ್ ಯಾವುದು ಒಂದು ತೋಜುಂಡು ದಯ ಪಂಡ 2ನೇ ವಿಸಿಲ್ ಪಾಡಾಂಡ ದಾದಾಪನ್ ಪಂಡ ಅವು ಫುಲ್ಲು ನನ್ನಲ್ಲ ಒಂದು ಜಾತಿ ಬೇಯ್ದು ಫುಲ್ ಪಿಚ್ ಕಾಪು ಆಲ್ರೆಡಿ ಬಿಸಿಬೇಳೆ ಬಾತ್ ಪಂಡ ಅವು ಮಸ್ತ್ ಬೇಯ್ದೆ ಉಪ್ಪೋಡು ಕುಕ್ಕಾಡು ಉಪ್ಪೋಡು ಸೆಕೆಂಡ್ ವಿಸಿಲ್ ಪಾಂಡ ದಾಲ ಉಪ್ಪಂದು ಉಂದಾವು ಎಂಚಿನ ಜೋಕುಳಿಗೆ ಸ್ಮ್ಯಾಶ್ ಮಾಡಿ ತಿನ್ಪಾವತ್ತೆ ಫುಡ್ ಹಂಚಾವು. ಸೊ ಒಂಜಿ ವಿಸಿಲ್ ಯಾವುದು ಇಟ್ಟೆ ನಾನು ಒಗ್ಗರಣೆಗೆ ಎಣ್ಣೆ ಅಥವಾ ತುಪ್ಪ ಓಂಡಲ್ಲ ಪಾಡೋದು. ತುಪ್ಪ ಪಂಡ ಫ್ಲೇವರ್ ಎಡ್ಡೆಪ್ಪು. ಸೊ ಯಾಕೆ ತುಪ್ಪ ಪಾಡ್ವೆ ತುಪ್ಪಗೆ ಸಾಸಿವೆ ಕರಿಬೇವು ಬೊಕ್ಕ ಒಂದು ಒಣಮೆಣಸು ಅವಲ ಪಾಡ್ಬೇರು. ನಾನು ಒಣಮೆಣಸುಲ ಕರಿಬೇವುಲ ರೆಡಿ ಮಲ್ತಿದ್ದು ಜಲ್ಪ ಅವು ರೆಡಿ ಮಲ್ಪೋಡು ಬೋರ್ಡ್ ಬಾಕಿದ ಪೂರ ರೆಡಿ ಇತ್ತೆ ಬೊಕ್ಕ ಈರುಳ್ಳಿ ಟೊಮ್ಯಾಟೊ ಮಂಜಲ್ದ ಪುಡಿ ಬಿಸಿಬೇಳೆ ಬಾತ್ ಪೌಡರ್ ಅವು ಮೇನ್ ಬರ್ಸ ಜೋರು ಆಡು ತುಲೆಗೆ ಬೊಕ್ಕ ಖಾರದ ಪುಡಿ ಖಾರಗೊಂಚೂರು ಬೋಡು ಮುಂಚಿ ಗಿಚ್ಚಿ ಗ್ರೀನ್ ಚಿಲ್ಲಿ ಪೂರ ಪಾಡು ಜಾತಿನಕ್ಕೆ. ಸೊ ಖಾರದ ಪುಡಿ ಖಾರ ಎತ್ಬೋಡು ಆತು ಪಾಡೋನು ಆಯಿತು ಒಗ್ಗರಣೆ ಕೊಡ್ದು ಇತ್ತು ಮಾತ ಪಾಡ್ದು ಒಂಚೂರು ನೀರ್ಲ ಪಾಡೋರು ಒಂಚೂರು ಲೈಟ್ ಅದು ಕೊದ್ದಿ ಬೊಕ್ಕ ಪೂರ ಉಂದು ಮಸಾಲಾನು ಆಯ್ತು ಆ್ಯಡ್ ಮಾಡ್ತಿದ್ದು ಇರೋ ಉಪ್ಪು ಪೂರ ತೂದು ಫ್ಲೇವರ್ದು ಕರೆಕ್ಟ್ ಮಾಡ್ತಿದ್ದು ಅದಕ್ಕೆ ಕಂತನ ಅಡಿಗೆ ಬಿಸಿಬೇಳೆ ಬಾತ್ ರೆಡಿ ಆಪುದು ಐಕ್ ಒಂದು ಖಾರ ಬೂಂದಿ ಪಾಡ್ದು ತಿನ್ಕೊಂಡು. ದಿಸ್ ಇಸ್ ಮೈ ಫೇವ್ರೆಟ್ ಫೇವ್ರೆಟ್ ಆವೆ ಎನ್ನ ಇಷ್ಟದ ಒಂದು ಯಾನ್ ಪಿದಾಯಿ ಪೋಪೆ ಇದು ನನಗೆ ಕಲೆ ಖಾಲಿ ಬರ್ಸೋದ ಸೌಂಡೇಕೇನು ಅಂಚ ದಿಸ್ ಓಲು ಪಿದಾಯಿ ಬತ್ತಿಲ್ಲ ಯಾನ್ ದಾಲ ತೋಜ ಏನು ಕಲಿ. ಓ ಮೈ ಗಾಡ್ ಯಾನ್ ಬೆಗ್ಗರ್ದರ್ದ ಶೈನಿಂಗ್ಲ ತೋಜೊಂದುಲೆ ಓಲ್ ಕುಲೊಂದು ಪಾತಿರ್ನು ಯಾನು ಕತ್ತಲೆ ಇಡ್ಡಿ ಎಂಕಲ್ನ ಬಿಲ್ಡಿಂಗ್ದ ಒಂದೇಟ್ ಏರಾ ಉಂತುದೇರು ಬರ್ಸ ಶಿಟ್ ಫ್ಯಾನ್ ಪಾಡೊಂದುಲ್ಲೆ ವೈ ಐ ಆಮ್ ಡೂಯಿಂಗ್ ದಿಸ್ ಅಂಚ
ಮಸ್ತ್ ಇಷ್ಟದ ಎಂಕ್ ಬಿಸಿಬೇಳೆ ಬಾತ್ ಕೋಡೆ ಹಿಡ್ದಿಂಚ ಏನು ಕಾತೊಂದೇ ಇರಲೆ ಬೇಗ ಹೊರ ಮಲ್ತು ತಿನ್ನೋಡು ಲಂಚ್ಗೆ ಆ್ಯಂಡ್ ಫೈನಲಿ ಐ ಆಮ್ ಡನ್ ವಿತ್ ದಿಸ್ ಬೊಕ್ಕದಾದೆ ಗೊತ್ತುಂಡೆ ಆಂಡಲ ಏತು ಪಲ್ಲೆ ನಮ್ಮ ಮನ ರುಚಿ ಬರಂದು ಆರ್ನ ಒಂಜಿ ಸ್ಪೆಷಲ್ ಟೇಸ್ಟ್ ಆವೆ ಇತ್ತೆ ಯಾನೇ ಬಿಸಿಬೇಳೆ ಬಾತ್ ಮಲ್ಪೆ ಲಾಸ್ಟ್ ಟೇಸ್ಟ್ ಬತ್ತಿಜಿಂದ ಜಸ್ಟ್ ವರ್ಷ ಜೋರು ಬರೋನೊಂದು ಗೊತ್ತುಂಡೆ ಟೇಸ್ಟಿಗೆ ಜಸ್ಟ್ ನಮ್ಮನ ಕೈತು ಒಂಚಿ ಕೈಲಿ ಕೊರ್ದು ಇಂಚ ತಿರ್ಗಾಲೆ ಪಂಡಲೆ ಅವು ಆ ತಿರ್ಗಾಯಿನೆಟ್ಟೆ ಒಂಚಿ ಫ್ಲೇವರ್ ಬತ್ತು ಬಿಟ್ಕೊಂಡು ಅಂಚಿ ನಮ್ಮ ಮ್ಯಾಜಿಕ್ ಉಂಡು ಅಮ್ಮನ ಕಲ್ನ ಕೈದು ಐ ಮಿಸ್ ಹರ್ ಅಂಚನೆ ಬಿಸಿಬೇಳೆ ಬಾತ್ ರಡ್ಡೆಲ್ಲ ಮಿಸ್ ಮಲ್ತೊಂದುಲ್ಲೆ ಸೊ ಅಂಚ ಇನಿ ಪ್ರಿಪೇರ್ ಮಂತೊಂದುಲ್ಲೆ ಆ್ಯಂಡ್ ಬ್ಯಾಂಗ್ಳೂರಿಗೆ ದೂರಾಂಡಲ ಪೋಂಡ ಫಸ್ಟ್ ಅವು ಅಂಡಲ ಬ್ರೇಕ್ಫಾಸ್ಟ್ ಮಲ್ಪರಿಗೆ ಹೋಟೆಲಿಗೆ ಪೋಂಡ ಅವ್ಳು ಬಿಸಿಬೇಳೆ ಬಾತ್ ಉಂಡ ಕೇನ್ವ್ಯಾವೆ ಇತ್ತನ ಅವೇ ಬ್ರೇಕ್ಫಾಸ್ಟ್ ದಾಯ್ಪಂಡ ಹೆಂಗೆ ಮೂಲ್ ತಿಕ್ಕು ಜೊತೆ ಅದಕ್ಕೋಸ್ಕರ ಓಲಾ ಉಪ್ಪು ಬಟ್ ಹೆಂಗೆ ಟೇಸ್ಟ್ ಒಂಚೂರು ಡಿಫ್ರೆನ್ಸ್ ಫೀಲ್ ಆಗ್ಬಿಡು ಅಲ್ತ ತಿಂತೀನತ್ತೆ ಮಸ್ತ್ ಹೆಂಗೆ ಅಂಚ ಅಲ್ತ ಅವು ಬಿಸಿಬೇಳೆ ಬಾತ್ ಟೇಸ್ಟೇ ಬೇತೆ ಉಪ್ಪುಣು ಹೆಂಗೆ ಅವೇ ಇಷ್ಟ ಬೊಕ್ಕ ರೆಸಿಪಿದಲ್ಲ ಡೀಟೇಲಾಗಿ ತೊಚ್ಪಾದ ಜಿಯಾನ ದಾಯ್ಪಂಡ ಏನಾಡ್ದು ಎಕ್ಸ್ಪೋರ್ಟಿಗೆ ಬೇರೆ ಬಿಸಿಬೇಳೆ ಬಾತ್ ಮಲ್ತಿನಕುಲು ಬೊಕ್ಕ ನಿಕ್ಕಲು ಯೂಟ್ಯೂಬ್ ನಾಡುಂಡ ಎಂಚಿನ ಬಿಸಿಬೇಳೆ ಬಾತದ ರೆಸಿಪೀಸ್ ನಿಕಲೆಗೆ ತಿಕ್ಕುಣು ನಾಡ್ದು ನಿಕಲೆಗ್ಲೆ ಆಸೆ ಅಂಡ ಮಲ್ಪುಗಾನ್ ಫೀಲ್ ಅಂಡ ಮಲ್ತು ತಿನ್ಲೆ ಓಕೆನಾ ಸೊ ಇತ್ತೆ ಕುಕ್ಕರ್ದ ಗ್ಯಾಸ್ ಪೋಯ್ನಟ್ಟೆ ನಾನು ಒಗ್ಗರಣೆ ಒಗ್ಗರಣೆ ಕೊರ್ದು ಬೊಕ್ಕ ಬೇತಿದಲ್ಲ ಇಚ್ಚಿ ಬೊಕ್ಕ ಆಡು ಅಡೆಗೆ ಲಾಸ್ಟ್ ಡಿ ನಾನು ಬಿಸಿಬೇಳೆ ಬಾತ್ ಎಂಚ ಆಡು ಅಂದು ಆಯ್ತಾ ಒಂಜಿ ಎಲ್ಲಿಯ ಪಿಕ್ಚರ್ ಅಥವಾ ಎಲ್ಲಿಯ ಒಂಜಿ ವಿಡಿಯೋ ಪಾಡ್ವೆ ಸದ್ಯ ಇತ್ತೆ ಪಾತೇರ್ದು ಇನ್ನಿತ ವ್ಲಾಗನ್ನು ಈ ವ್ಲಾಗನ್ನು ನಾನು ಇದಕ್ಕೆ ಎಂಡ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ ವಾಯನಾಥ್ ಬೇಗ ಬೊಕ್ಕೊಂಜಿ ಪುಸ್ತೈನ ವಿಡಿಯೋ ಟು ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ವ್ಲಾಗ್ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಮಲ್ಪುಲೆ ಪ್ಲೀಸ್ ಮಲ್ಪುಲೆ ಶೇರ್ ಮಲ್ತುಂಡನೇ ಏನ ವೀಡಿಯೋಸ್ ಮಾತು ರೆಗ್ಯುಲರ್ ರೀಚ್ ಆಪನು ದಿಸ್ ಇಸ್ ಮೈ ರಿಕ್ವೆಸ್ಟ್ ಶೇರ್ ದ ವಿಡಿಯೋ ವಿತ್ ಯುವರ್ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಚ್ಚಟ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಾಯ್ ಟೇಕ್ ಕೇರ್ ಹೂವಂತೆ ನಗಲು ಪ್ರೀತಿ ಕೈ ಚಾಚಿ ಕರೆದ ರೀತಿ ಅದು ವಿರಳ ತುಂಬ ಸರಳ ನದಿ ತುಂಬೋ ರೀತಿ ಕಡಲ ನಾನು ಈಗ ಬೇಕಂತಲೇ ನಗಿಸೋಕೆ ಬಂದೆ ಶಾಕುಂತಲೇ